ಹಲೋ ಗೈಸ್, ಪೂರಿಗೆ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಅಂಚನೆ ಕುಷ್ಟು ಪ್ಲೇ ಏಪಲ ತಿಳಿದು ಪ್ಲೇ ಗೈಸ್. ಅಂಚೆ ನಮ್ಮ ಪೂರೆಗಳ ಯಾಪಿ ಸಂಕ್ರಾಂತಿ ಪಣ್ಣದು ನಮ್ಮ ಇನ್ನೊಂದು ಕುಟ್ಟಿನ ಚಾಲೆಂಜ್ ವಿಡಿಯೋ ಅಂಪಿರೋಪಣೆ ದಾಯ್ತು ವಿಡಿಯೋ ಅಂಪಿರೋಪಣೆ ಚಾಲೆಂಜ್ ವಿಡಿಯೋ ಅಂಪಿರೋಪಣೆ ಗೈಸ್. ಅಂಚನೆ ಐತೆ ಗಂಟೆ ಬಂಡ ಒರಂಬರ ಒಂದು ಬರ್ತನೆ ಗೈಸ್. ಅಂಚನೆ ನಮ್ಮ ಚಾಲೆಂಜ್ ಸ್ಟಾರ್ಟ್ ಮಾಡ್ಬೇಕ ದಾಯ್ತ ಚಾಲೆಂಜ್ ಪಂಡದ ಕ್ಲಿಯರ್ ಅದಕ್ಕೆ ಪಂಪೆ ಗೈಸ್. ದಾಯ್ತ ಚಾಲೆಂಜ್ ಪಂಡ ಪೈಸೋರು ಈ 40 ರೂಪಾಯಿ ಉಂಟು ಗೈಸ್. ತುಲೆ ಒಂಜಿ ಹೊಸ ನೋಟು ಒಂಜಿ ಪರ ನೋಟು ಗೈಸ್. ಅಂಚನೆ ಈ 20 ರೂಪಾಯಿ ಹಿಡಿದು ನಮ್ಮ 5 ನಿಮಿಷಡ್ ಪೋದು ಅಂಗಡಿಗೆ ಪೋದು 5 ಐಟಮ್ ತೋಡು ಅವು ಇಂಥ ಸಂಕ್ರಾಂತಿ ಲೆಕ್ಕೊಡು ಒಂಜಿ ಚಾಲೆಂಜ್ ಗೈಸ್. ಫಸ್ಟ್ ಏರ್ಪೋಪನೆ ಪಂಡ ಎನ್ನ ಮೆಗ್ಗೆ ಅಂಚನೆ 5 ನಿಮಿಷಡ್ ಪೋದು ನಮ್ಮ 5 ಐಟಮ್ ತಂದು ಬರೋಡು 20 ರೂಪಾಯಿ ಕೊರದು 5 ಐಟಮ್ ತಂದು ಬರೋಡು ಗೈಸ್. ಅಂಚನೆ ಪೋದು ಚಾಲೆಂಜ್ ಸ್ಟಾರ್ಟ್ ಮಾಡ್ಬೇಕು ಗೈಸ್. ಬೆಳಿ ಹಲೋ ಗೈಸ್, ನಮ್ಮ ಚಾಲೆಂಜಿಂಗ್ ಸ್ಟಾರ್ಟ್ ಮಾಡ್ಬೇಕ, ಸಂಕ್ರಾಂತಿ ಚಾಲೆಂಜ್ ಸ್ಟಾರ್ಟ್ ಮಾಡ್ಬೇಕ. ಫಸ್ಟ್ ಏರ್ ಚಾಲೆಂಜಿಗೆ ಓಪನ್ ಪಂಡ ಎನ್ನ ಮಿಗ್ಗೆ ಅಂಕಿತ್ ರೆಡಿ ಆತಾ? ರೆಡಿ ನಮ್ಮ ಸಂಕ್ರಾಂತಿ ಚಾಲೆಂಜ್ ಮಾಡ್ಬೇಕ ಗೈಸ್. ಪೋದು ಸ್ಟಾರ್ಟ್ ಮಾಡ್ಬೇಕ ಗೈಸ್. ಬಳಿ ಗೋರಿ ಹಲೋ ಗೈಸ್, ನಮ್ಮ ಚಾಲೆಂಜಿಂಗ್ ಸ್ಟಾರ್ಟ್ ಮಾಡ್ಬೇಕ, ನಮ್ಮ ಸಂಕ್ರಾಂತಿ ಚಾಲೆಂಜ್ ಸ್ಟಾರ್ಟ್ ಮಾಡ್ಬೇಕ. ಚಾಲೆಂಜ್ ರೂಲ್ ಆಯ್ತ ಪಂಡ ನೆಡ್ದು 20 ರೂಪಾಯಿ ತಂದು ಪೋದು 5 ನಿಮಿಷ ಏತ್ ಐಟಮ್ ಕೊಂಡ್ರು ಪಂಡ 5 ಐಟಮ್ ಕೊಂಡ್ರೋಡು ನಿಕ್ ದಾಯ್ತ ಬೋರ್ಡ್ ಅಂತ 5 ಕೊಂಡ 5 ಐಟಮ್ ಕೊಂಡ್ರೋಡು ಸ್ಟಾರ್ಟ್ ಮಾಡ್ಬೇಕದ. 5 ನಿಮಿಷ ಪೋದು 5 ಐಟಮ್ ಕೊಂಡ್ರೋಡು 20 ರೂಪಾಯಿ ನೋಡಿ ಪೊಸ್ತಲಾವು ಪರ್ತಲಾವು ಎತ್ತನು ಸ್ಟಾರ್ಟ್ ಮಾಡ್ಬೇಕದ. ಈ 20 ರೂಪಾಯಿ ಕಿಸಟ್ಟಿ ರೂಪಾಯಿ ಒಂದು ಬುಕ್ಕ ಎಂಕ್ ಚಾಲೆಂಜ್ ಆತ ಅಂಚ ನಿಕ್ ಸ್ಟಾರ್ಟ್ ಮಾಡ್ಬೇಕದ. ನೆಕ್ ಒತ್ತು 1 2 3 ಸ್ಟಾರ್ಟ್. ಬಲಿಪು ಬೇಗ ಬಲಿಪೋಡು ಮಾರ. ಎಲ್ಮ ಸೆಕೆಂಡ್ ಹ್ಯಾಂಡ್ 10 11 12 ಹಲೋ ಗೈಸ್, ಬೊಲ್ಪುಗೆ ಮೀನು ಬಂಗುಡೆ ಬೂತ 1 ನಿಮಿಷಲ 7 ಸೆಕೆಂಡ್ ಹ್ಯಾಂಡ್ 4 ನಿಮಿಷಲ 52 ಸೆಕೆಂಡ್ ಹ್ಯಾಂಡ್ ಗೈಸ್. ಐ ಬರ್ಪುಣ ತೋಜುಜಿ ನಮ್ಮ 5 ನಿಮಿಷ ಪೋದು ಬರ್ಪುಣ ಚಾನ್ಸ್ ಇಜ್ಜಿ ಚೂರು ದೂರ ಉಳ್ಳ ಸಾಧಾರಣ ದೂರ ಉಂಡು. ಹಲೋ ಗೈಸ್, ಐ 11 ನಿಮಿಷಲ 27 ಸೆಕೆಂಡ್ ಬತ್ತೆ ಅವಳೆ ಬತ್ತೊಂದುಲ್ಲೆ ಆಯ್ತು ಆಯ್ತು ಮತ್ತೆ ಕೊಂತೆ ಎಂದುಕ ಬತ್ತೆ ಇದು ಚಾಲೆಂಜ್ ಫೈಲ್ ಆತಂಡು 5 ನಿಮಿಷ ಕೊಂಡ್ರೆ ಆತಜಿ 11 ನಿಮಿಷ 36 37 38 5 ನಿಮಿಷ ಆಪುಜಿ ಬರಿಯಾರ 5 ನಿಮಿಷ ಬರಿಯಾರ ಆಪುಜಿ 11 ನಿಮಿಷಲ 47 ಸೆಕೆಂಡ್ ಈ ಬತ್ತ ನೋಡುದಿಲ್ಲ ಟೈಮ್ ತುಲ 12 ನಿಮಿಷಲ 17 ಸೆಕೆಂಡ್ಲ ಆತನು ತುಳಿ ದಯಂತ ಕೊಂತಾವಲ್ಲ. ಹಾಂ ಒಂಜಿ ಐಟಮ್ ಕಾಫಿಕೋ ಬಬ್ಲು ಗಮ್ ಇದು ರೆಡ್ ಐಟಮ್ ದೂರ ಇರಲಿ ರೆಡ್ ಐಟಮ್ ഇതുണ്ട്. ഇത് മൂജ് ഐറ്റം കൊണ്ട മൂജ് ഐറ്റം 4 ഐറ്റം ತುಲೆ ತುಲೆ ಪಡ. ಹಲೋ ಗೈಸ್, ನಮ್ಮ ಮೆಗ್ಗೆ 8 ನಿಮಿಷ ಕೊಂತೆ ಮಂಡ 12 ನಿಮಿಷಲ 54 ಸೆಕೆಂಡ್ ಕೊಂತೆ ತುಲೆ ಟೈಮ್ ತುಲೆ ಕ್ಲಿಯರ್ ಟೈಮ್ ತುಲೆ 5 ನಿಮಿಷ ಆತಜಿ. ಈ ಚಾಲೆಂಜ್ ಫೈಲ್ ಆತಂಡೆ ಆಂಡ 5 ಐಟಮ್ ಕೊಂತೆ ಮೆಂಟೋಸ್ ಬುಕ್ಕ ಇಮಿಲಿ ಬುಕ್ಕ ಸೆಂಟರ್ ಫ್ರೆಶ್ ಕಾಫಿಕೋ ಬುಕ್ಕ ಒಂಜಿ ಪ್ಯಾಕೆಟ್ ಮ್ಯಾಗಿ 5 ಐಟಮ್ ಕೊಂತೆ 20 ರೂಪಾಯಿ ಕರೆಕ್ಟ್ 20 ರೂಪಾಯಿ ಅಂಚನೆ ಈ ಚಾಲೆಂಜ್ ಫೈಲ್ ಆಂಡತ್ತ ಎನ್ನ ಲೆಕ್ಕೊಡು ಒಂಜಿ 20 ರೂಪಾಯಿಂದ ನಿಕ್ ಎನ್ನ ಲೆಕ್ಕೊಡು 20 ರೂಪಾಯಿ. ಅವ ಈ ತಂಗಡಿಗೆ ಅಕ್ಕ ಸಂಕ್ರಾಂತಿ ಲೆಕ್ಕೊಡು ಚಾಕ್ಲೇಟ್ ಇದು ದೂರ ಏನು ಅದೊಂದು ಅರೇಜಿ ಅತ್ತದ ಚಾಲೆಂಜ್ ಫೈಲ್ ಆರು ಚಾಕ್ಲೇಟ್ ವರ್ಕ ಬೇಜ 11 ನಿಮಿಷ ಪೋದು 5 ಐಟಮ್ ಮತ್ತೆ 20 ರೂಪಾಯಿ ಬೋದು ಕೈಯೋರು ಚಾಲೆಂಜ್ ಪವರ್ಫುಲ್ ಚಾಲೆಂಜ್. ಹಲೋ ಗೈಸ್, ಅಂಚನೆ ಸಂಕ್ರಾಂತಿ ಚಾಲೆಂಜ್ ಎಂಚೆತ್ತಿನ ಪಲ್ಲೆ ಗೈಸ್ ಕಮೆಂಟ್ ಒನ್ ಪ್ಲೇ ಅಂಚನೆ ಚಾಲೆಂಜ್ ರಿಂಬಿ ವಿನ್ನಾಯೆ 11 ನಿಮಿಷ ಪೋದು 5 ಐಟಮ್ ಕೊಂತೆ 5 ಮ್ಯಾಗಿ ಪ್ಯಾಕೆಟ್ ಅಡ್ಡಿಬಳ್ಳಿ ಚಾಲೆಂಜ್ ಎಂಚೆತ್ತಿನ ಚಾಲೆಂಜ್ ಇಂಟ್ರೆಸ್ಟ್ ಇರ್ತದಾ
ಎಂಕ್ಲ ಇಂಟ್ರೆಸ್ಟ್ ಇತ್ತು ಅಣ್ಣ ಬೈಲ್ತಿ ಜತ ಅಂಚನೆ ಬಿ ಕೊಂಚ ಸಾರಿ ಅಂಚನೆ ಈ ಚಾಲೆಂಜ್ ಇದ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡಿ ಗಿಟ್ಟ ನಮ್ಮ ಬೆಲ್ ಐಕನ್ ಪಣವನ್ ಕ್ಲಿಕ್ ಮಾಡ್ಬಿಡಿ ಅಂಚನೆ ಬಚ್ಚಿದ್ರು ಬೇನು ಪೋದು ನೀರು ಬರೆದು ಸರ್ಬತ್ ಪೂರ ಮಂತೋರ್ಕ ಬೇನೆ ಎಣ್ಣೆಲ್ಲ ಕೊಡು 20 ರೂಪಾಯಿ ಕೊಡ್ತೆ ಆಂಡ ಅಂಬಿ ಚಾಲೆಂಜ್ ಭಾಗವಹಿಸಿ ನೀನು ಒಂಜಿ ದೋರುಡು ಥ್ಯಾಂಕ್ ಪೋನುಡು ದಾನ ಪಂಡ ಬೈತೊಂದು ಪೋದು ಎತ್ತು ಎಲ್ಲಿಯ ಮೆಗ್ಗೆಲ ಅಂಚನೆ ಈ ಚಾಲೆಂಜ್ ಎಂಚೈತೆ ನಿಕ್ಕೆ ನಾನು ಮನ್ಪೊಳ್ಯ ಮಲ್ಲ ಚಾಲೆಂಜ್ ಪೆರ್ಲಾಗಿ ಹೋದು ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ ಆಡಂಟ ಪೂರೆಗ್ಲ ಇಷ್ಟೇ ಜನ ಡಿಸ್ಲೈಕ್ ಮಾಡ್ಬಿಡಿ ಪೂರೆಗ್ಲ ಹ್ಯಾಪಿ ಸಂಕ್ರಾಂತಿ ಪಂಡೊಂದು ಪೋಯತ ಅಂಚನೆ ನಾನೊಂಜಿ ಪೆರ್ಲಾಗಿ ಮನ್ಪಣ 5 ರೂಪಾಯಿ 5 ರೂಪಾಯಿ 5 ನಿಮಿಷ 1 ನಿಮಿಷ ಆಡಂಟ ಪೂರೆಗ್ಲ ಬಾಯ್ ಬಾಯ್ ಗೈಸ್ ಎಂಜಾಯ್ ಮಾಡ್ಬಿಡಿ ವಿಡಿಯೋನು ಅಂಚನೆ ಪೂರೆಗ್ಲ ತುಳುನಾಡ್ದಾಗೆ ಅಕ್ಕನಗ್ಲ ಅಣ್ಣನ ಮೇಗಿನಾಗ್ಲೆ ಪೂರೆಗ್ಲ ಎತ್ತಲೆ ಆಡಂಟ ಪೂರೆಗ್ಲ ನಮ್ಮ 20 ನಿಮಿಷ ಅನ್ಕೊಂಡ 20 ನಿಮಿಷ 19 ಸೆಕೆಂಡ್ ಆಡ ಆಡಂಟ ಪೂರೆಗ್ಲ ಗುಡ್ ಬೈ